ಕಂಗ್ರ್ಯಾಚುಲೇಷನ್ಸ್ ಪನ್ಲೆ ಎನ್ನ ಬಾಬುಗೂ. ಅಪ್ಪೋ ಗುಲ್ತು ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಹ್ಯಾಪಿ ಮಕರ ಸಂಕ್ರಮಣ ಮಾತೆರೆಗ್ಲ ಇನಿ ಸಂಕ್ರಮಣದ ಸಂಕ್ರಮಣದ ವ್ಲಾಗ್ ಮಲ್ತೊಂದುಲ್ಲ. ಸೊ ಈ ಸರಿ ಹಿಂಗೆ ಪೂಜೆ ಮಲ್ಪನ ಭಾಗ್ಯ ಇಜ್ಜಿ. ಸೊ ಅಂಚಾದ ಇಲ್ಲಡು ಪೂಜೆ ಪೂರ ಮಲ್ತದ್ದು ಆಲ್ರೆಡಿ ದೇವರಿಗೆ ಪೂರ ದೀಪ ದೀದು ಪೂರ ಮುಗಿಂಡು. ಸೊ ಇಲ್ಲಡಿ ನಂಡಲು ಸ್ಪೆಷಲ್ ಮಲ್ಪುಗ ಅಂಚನೆ ಮಸ್ತ್ ದಿನಾಂಡಿ ಸ್ವೀಟ್ ಪೂರ ಮಲ್ಪಂದೆ ಇಲ್ಲಡು. ಅಂಚಾದ ಇನಿ ನಾನು ಮೂಂಗ್ ದಾಲ್ ಪಾಯಸ ಮಲ್ಪೊಡೊಂದು ಇಲ್ಲ. ಐತೊಟ್ಟಿಗೂ ಮೊರಣಿ ಟೊಮೆಟೊ ರೆಸಿಪಿ ಪಾಡ್ದಿತ್ತೆ ಹೆಂಗೆ ಎಡ್ಡೆ ರಿವ್ಯೂ ಬೈದಂಡು ಎಡ್ಡೆ ಆತಂಡು ಇರು ಮಲ್ದಿನ. ಸೊ ಎಂಕ್ಲೆಲ್ಲ ಇಲ್ಲ ಟ್ರೈ ಮಲ್ತಾ ಎಡ್ಡೆ ಬೈದಂಡು ಥ್ಯಾಂಕ್ ಯು ಇರು ಶೇರ್ ಮಲ್ತಿನ ಈಗ ಪೂರ ಪಂತಾರೆ. ಅಂಚನೆ ನನ್ನ ಫ್ರೆಂಡ್ಲ ಇಲ್ಲಡ್ ಪೂರ ಪ್ರಿಪೇರ್ ಮಲ್ತಿತ್ತು ಅಲ್ಲಿಗೆ ಶೋಕಾತನ್ ಬಂದ ಆಲ್ಲ ರಿವ್ಯೂ ಕೊಡ್ತಾಳು. ಸೊ ಎನ್ನ ರೆಸಿಪಿ ನಿಗಲು ಫಾಲೋ ಮಲ್ಪುರು ಅಂದಾಂಡ. ಸೊ ನಾನು ಆತ ನಿಗಲೆಗ್ ರೆಸಿಪಿ ಪನ್ರೆಗ್ ಎಂಕಲ ಕ್ಯೂರಿಯಾಸಿಟಿ ಉಂಡು. ಅಂಚನೆ ನಿಗಲೆಗ್ ಶೇರ್ ಮಲ್ಪನೈಟ್ ಎಂಕಲ ಖುಷಿ ಉಂಡು. ಐಕದು ಇನಿ ಒಂಜಿ ಸಿಂಪಲ್ ಆದ ಟೊಮೆಟೊ ಸಾರು ಮೊರಣಿ ಎಂಚ ಮಲ್ತೆ ಐಕೆ ಒಂತೆ ಆ್ಯಡ್ ಮಂತದ್ದು ಬೇಳೆ ಮತ್ತು ಆ್ಯಡ್ ಮಂತಂಡ ಎಂಚ ಆಪುಂಡು ರೆಸಿಪಿ ಸಿಂಪಲ್ ಅದು ಬೇಳೆ ಟೊಮೆಟೊ ಪೂರ ಪಾರ್ದು ತರಕಾರಿ ಪಾರ್ದು ಎಂಚ ರಸಮ್ ಮಲ್ಪೊನು ಅವೇ ನಿಕ್ಲೆಗಿನಿತ ವ್ಲಾಗ್ ಶೇರ್ ಮಲ್ಪೆ. ಸೊ ಸಂಕ್ರಮಣದ ಒಂದೇಟು ಸಿಂಪಲ್ ಅದು ಇನ್ನೇನು ರೆಸಿಪಿನ ಮಲ್ಪೊಡೊಂದುಲ್ಲ. ಸೊ ಬೇಗ ಬೇಗ ರೆಸಿಪಿನೂ ಮಲ್ಪುಗ ಅಂಚನೆ ಇಲ್ಲಾಡಿನಿ ಮಾಮಿ ಬೇಲೆ ಪೋತೇರು ಮೇರು ಬೇಲೆ ಪೋತೇರು. ಸೊ ಮೈತೆ ಇಜ್ಜಿರ 6 ದೇವಸ್ಥಾನ ಪೋತೇರು. ಸೊ ಯಾ ನೋಡ್ತಿರ್ಲೆ. ಸೊ ಇಲ್ಲಡ್ ಪೂರ ಕೈ ಪೂರ ಮಲ್ಪುಗ ಸ್ಪೆಷಲ್ ಅದು ಮಸ್ತ್ ದಿನ ಇಡ್ಬೋಕ ಅಯ್ಯನ ಮೈತಿದ್ದೆ ಅಂತ ಪಾಯಸ ಬೋಡು ಅಂತ ಪಣಂದಿತ್ತಳು. ಸೊ ಇನ್ನು ಪಾಯಸ ಪೂರ ರೆಸಿಪಿ ಪೂರ ಕೊಂದೆ ಒಂಜಿ ತಾರೈ ಕೊಂಡ್ರುಂಡು. ಸೊ ಬರಿತಿಲ್ಲ ಪೂದು ತಾರೈಗೆ ತಂದು ಬರೋಡು ಮುಂದೆ ಒಲ್ಲ ತಾರೈ ಇಜ್ಜಿ. ಸೊ ಅಲ್ಲಿ ಫಸ್ಟ್ ಪೋದು ತಾರೈ ಪಸರ್ಕ ಬೋಕ ನೆಕ್ಸ್ಟ್ ಪಾಯಸ ಪೂರ ರೆಸಿಪಿ ಮಲ್ಪುಗ ಅವೆಲ್ಲ ನಿಗಲ್ನೊಟ್ಟಿಗೆ ನೀನು ಶೇರ್ ಮಲ್ಪೆ. ಆಯ್ತೊಟ್ಟಿಗೆ ಮೈದು ನೈನಿ ಬೈದೇರು ಗುಜರಾತದ್ದು ಬೈದೇರು ಅಂಚ ಬರ್ನಾಗ ಒಂಜಿ ಬಾಕ್ಸ್ ಪತೊಂದು ಬೈದೇರು. ಬಾಕ್ಸನ್ನು ಅನ್ಬಾಕ್ಸ್ ಮಲ್ಪುಗ ಈನ ಉಂಡು ನೆಟ್ ಪೂರ ತೂಕ ಅಂಚ ಡ್ರೆಸ್. ಸೊ ಗುಜರಾತರ್ದು ಎಂಕ್ಲೆಗ್ ಅಂಗಿ ಮತ ಕಡ ಉಡ್ತೇರು. ಸೊ ಅವೇನ ಇನ್ನು ಅನ್ಬಾಕ್ಸ್ ಮಲ್ಪುಗ ಎನ್ನ ಮೈದನ ಇನ್ನು ಗುಜರಾತರ್ದು ಬೈದೇರು. ಸೊ ಬರ್ನಾಗ ಪಸ ಬೈದೇರು ಎಂಚ ಪೂರ ಉಂಡು ಈನ ಪೂರ ಉಂಡು ಬಂದು ಅವೇನು ಫಸ್ಟ್ ಅನ್ಬಾಕ್ಸ್ ಮಲ್ಪುಗ ಯಾನಂತೂ ಕ್ಯೂರಿಯಾಸಿಟಿ ಕಾತೊಂದಿಲ್ಲ. ಸೊ ನಿಗಲ ಕಾತೊಂದಿಲ್ಲ ಅರ್ಧ. ಸೊ ಲೆಕ್ಸ್ ಪೋಯ್ ಈನ ಪೂರ ಕಂದೇರಂತ ತೂಕ. ಸೊ ಒಂದು ಬಾಕ್ಸ್ ಕಂದಿತ್ತೇರ ನಿಗಲ್ ನೋಡಕ್ಕೆ ಶೇರ್ ಮಾಡಿ. ಸೊ ಗಾಯ್ಸ್ ಕಂದಿನ ಬಾಕ್ಸ್ ಒಂದೇ ತುಕ ಇನ್ನ ಪೂರ ಉಂಡು ಈನ ಪೂರ ಪಸಂದ್ ಬೈದೇರು ತುಕ ಈನ ಪೂರ ಕೊಡ್ತೇರು ತುಕ. ವಾವ್ ಟವಲ್ ಎಂಕಂತೂ ಮಸ್ತ್ ಇಷ್ಟ ಉಂಡು ಸಾಫ್ಟ್ ಟವಲ್. ಯಾ ನಿಜಲ ಎಂಚಿತ್ನದೈತು ನೋಡಿ ಬಂದು ಇನ್ನದಿತ್ತೆ. ಸೊ ಮಸ್ತ್ ಶೋಕ್ ಉಂಡು. ಸೊ ಮೂಜಿ ಕಲರ್ಲ ಡಿಫ್ರೆಂಟ್ ಅದುಂಡು. ಬಾಯಿ ಬೊಕ್ಕ ನೈಟಿ ಕೊಂದೇರು ನೈಟಿ ಒಂಜಿ 2 ಮೂಜಿ ಮಾಮಿಗೂ ಕೊಂದೇರು ಶೋಕುಂಡು ಕಲರ್ಲ ಶೋಕುಂಡು ಮಸ್ತ್. ಜಾಸ್ತಿ ಕಣ್ಣಿಗೆ ಹಾಕುನು ಪೂರ ಇಜ್ಜಿ ನೈಟಿ ಶೋಕುಂಡು. ಒಂದುಲ ಕಲರ್ ಶೋಕುಂಡು ಒಂದುಲ ಕಲರ್ ಶೋಕುಂಡು ಒಂದು 2 ನೈಟಿ. ಬಾಯಿ ಬೊಕ್ಕ ವಾವ್ ಟಾಪ್ ಅಂತೂ ಮಸ್ತ್ ಶೋಕುಂಡಪ್ಪ. ಎನ್ನಡಂತೂ ಇಂಚಿತ್ನ ಕಲ್ಲರೇ ಇಜ್ಜಿ ಫಸ್ಟ್ ಆಫ್ ಆಲ್ ಪನ್ನೋಡೊಂದಂಡ ಒಂದೆಲ್ಲ ಶೋಕುಂಡು. ಸೆಟ್ ಶೋಕುಂಡು ಪ್ಯಾಂಟ್ಲ ಒಂದಲ ಮೇರೆ ಆ್ಯಕ್ಚುಲಿ ಅದು ಇಂಚಿತ್ ನನಗೆ ಗೆತೋನು ಒಂದು ಪಣೊಂದಿತ್ತು ರಿಂಕ್. ಸೊ ಒಂದಲ ಶೋಕುಂಡು ಕಲ್ಲರ್ ಎಂಕ್ ಪಿಂಕ್ ಬಣ್ಣ ಮಸ್ತ್ ಇಷ್ಟ ಎಂಕ್. ಈಗ ನನ್ಗೆ ಗೊತ್ತಿಜ್ಜಿ ಮಸ್ತ್ ಫೇವ್ರೇಟ್ ಪಿಂಕ್. ವಾವ್ ಶೋಕುಂಡು ಎಂಕ್ ರಡ್ಲ ಇಷ್ಟ ಅಂಡ್ ಆ್ಯಕ್ಚುಲಿ ಆಗಲು ಒಂಜನ ಮೈತೆದಿಗಂದು ಕಾಟ ಬಿಡ್ತನ. ಸೊ ನಮ್ಮ ಇಂಚ ಮಲ್ಪ ಪಂಡ ಒಂಜೆ
ಸ್ಟಿಚ್ ಪಡೊಂಬ ಬೊಕ್ಕ ಎಲ್ಲ ಇಟ್ಟೆ ಅಲ್ಲ ಒಂದಕ್ಕೆ ಬೊಯ್ದ ಕಮ್ಮಿ ಸಣ್ಣ ಅದು ಪೋತೆ ಮಸ್ತ್ ಬಚ್ಚಿ ಪೋತೆ ಸೊ ಅಂಚದು ನಮ್ಮ ಒಂದೇ ಸ್ಟಿಚ್ ಪಡೊಂಬ ಬೊಕ್ಕ ನಂಗೆ ಯಾರು ಪಡೊಂಬಲ್ಲ ಆ ನಂಗೆ ಯಾರು ಪಡೊಂಬೆ ಅಂಚನೆ ಮಲ್ಪು ಬೊಕ್ಕ ಇಷ್ಟ ಆಗಿ ಬೊಕ್ಕದ ಅಲ್ಲ ಲಡೆ ಮಲ್ಪನ ಪುರದ ಅಲ್ಲ ಇಚ್ಚಿನ ನಮ್ಮನ ಸೊ ಅಲ್ಲಿಗೆ ಇಷ್ಟ ಆಯ್ತು ಯಾನ್ ಪಾಡ್ನು ಎಂಗೆ ಇಷ್ಟ ಆಯ್ತು ನಾನು ಪಾಡ್ನು ಸೊ ಒಂದು ಇನ್ನ ಹಬ್ಬಿ ಕಾಡ ಬುಡ್ಡಿ ಆಗಲು ಶೋಕೊಂಡು ನಿಗಲೇ ಕ್ವಶನ್ ಆದಿಪ್ಪು ಏರ್ ಕಾಡ ಬಿಡ್ತೀನಿ ಪಂದ್ ನಮ್ಮನ್ನ ಹಂಚಿದಿಲ್ಲದಾಗಲ್ಲ ಓನರ್ ಇಲ್ಲ ಇರುತ್ತೆ ಸೊ ಆಗೋಲ್ ಎಂಕ್ಲೇಗ್ ಕಾಡ ಬಿಡ್ತಾನ ಸೊ ಮಸ್ತ್ ಥ್ಯಾಂಕ್ ಯು ಆಗ್ಲೇಗ ಮಸ್ತ್ ಖುಷಿ ಅಂಡ್ ಅಂಗಿ ಮತ್ತ ತೂದು ಸೊ ಒಂದ್ಲ ಒಂಚ ಅಂಗಿ ಸೊ ಬೊಕ್ಕ ಅವರಿದ್ದೇನೆ ಹೆಂಚಿನ ಪಂಡ ಬಿಸ್ಕೆಟ್ ಚಾಕ್ಲೇಟ್ಸ್ ಬ್ರೌಂಡು ಒಂದು ಆ್ಯಕ್ಚುಲಿ ಅದು ಬರ್ತೀನ ಗುಜರಾತದ ಸೊ ಒಂದು ಮಾರಿಗೋಲ್ಡ್ ಬಿಸ್ಕೆಟ್ ನೋಡ್ಕೊಂಡ್ರೆ ಎಂಕ್ ಇಷ್ಟ ಹಾಕೊಂಡು ಒಂದುಲ ಬಿಸ್ಕೆಟ್ ವಾಯ್ ಬೊಕ್ಕ ಒಂದಂತೂ ಎಂಕ್ ಮಸ್ತ್ ಫೇವ್ರೇಟ್ ಯುನಿಬಿಕ್ ಬಿಸ್ಕೆಟ್ ಸೊ ತೊಟ್ಟದ ಶಬ್ದ ಕೇಳ ಯಾವ ಇಂಕದ ಬಾಬುನ ಕುಡ್ಪುರ ಮೂಲೆ ಏನೋ ಬೋಡು ಬಾಬು ಬಿಸ್ಕೆಟ್ ಬೋರ್ಡ ಅಂದೆ ಒಂದ ಶೋಕೊಂಡು ಯುನಿಬಿಕ್ ಕೊಕೊನೆಟ್ ಕುಕೀಸ್ ಒಂದು ಯುನಿಬಿಕ್ ಫ್ರೂಟ್ಸ್ ಆ್ಯಂಡ್ ನಟ್ ಕುಕೀಸ್ ಒಂದು ಕೋಕೋನಟ್ ಕುಕೀಸ್ ಶೋಕೊಂಡು ಒಂದೆಲ್ಲ ಯುನಿಬಿಕ್ ದಕ್ಕ ನಮ್ಮ ಮಸ್ತ್ ಫೇವ್ರೇಟ್ ಉಂಡು ಲೈಕ್ ಇಟ್ಕೊಂಡು ಮಕ್ಕ ಒಂದು ಚಾಕ್ಲೇಟ್ಸ್ ಎಂಕಲ್ ಯೋಚನೆ ಮಂದೊಂದಿತ್ತ ಇಲ್ಲಾಡು ಬೈಯಡ್ ಪನ್ನಾಗ ತಿಂದಿದ್ದು ಆಲೆ ಪೂಜಿ ಮಸ್ತ್ ಬೇಜಾರ ಹೊಂದಿತ್ತಂಡು ಓರೋರ ಪಂಡ ಸೋಮವಾರ ನಮ್ಮ ಕನ್ನಪ್ಪನು ಈ ಶುಕ್ರವಾರ ಗುರುವಾರ ಪನ್ನಾಗ ಇಲ್ಲಾಡ್ದು ಆಲೆ ಪೂಜಿ ಬೋರಪ್ಪ ಸೊ ಒಂದು ಸಾಬೂನು ಎಲ್ಲ ಶೋಕು ಬೊಕ್ಕ ಒಂದು ಡಿಫ್ರೆಂಟ್ ಆಯ್ತು ಒಂದು ಲಕ್ಷ ಹಾಕೊಂಡು ಹಾಕೊಂಡು ಒಂದು ಫ್ಯಾಮಿಲಿ ಪ್ಯಾಕ್ ಸೊ ಆ್ಯಂಡ್ ಖಾಲಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ದೇರ್ ಮತ ಎಂಗ್ಲೇದು ಕಾಲ ಬಿಡ್ತಾರೆ ಗುಜರಾತದ್ದು ಥ್ಯಾಂಕ್ ಯು ಸೋ ಮಚ್ ಇದೆಲ್ಲ ಮೋಕೆ ಪಿಂಚಣಿ ಇಪ್ಪಳ ಸೊ ನಮ್ಮ ಏಪಲ ಇದೆಲ್ಲ ಮೋಕೆ ನಮ್ಮಲ್ಲ ಏಪಲ ಮೋಕೆ ಬರೋಂಗಿತ್ತು ಸೊ ಸಿಹಿ ಸುದ್ದಿ ಕೊಡ್ತೇರು ಕಂಗ್ರ್ಯಾಚುಲೇಷನ್ಸ್ ತಿಂಗಳು ಬಾಬಿರೇಗ ಮುಟ್ರ ಬಿಡ್ಪಾರೆ ತಿಂಗಳಂಡ ಬಾಬು ಇಂಕ್ ಮುಟ್ರ ಬಿಡ್ಪಡಿದ ಖುಷಿ ಇಂಕ್ ಆಂಟ್ ಅತ್ತೆ ಬಕ ಬಿಟ್ಟು ಕೊಂಚ ಪಂಡ್ರೈತೆ ನೀನು ಪಂಡ ಮೊರಣಿ ಯಾನ್ ವೀಡಿಯೋ ಪಾಡ್ದಿತ್ತ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಸೊ ಮಸ್ತ್ ಜನ ನಿಂಕಲು ಕಮೆಂಟ್ ಮಂತೊಂದುಲ್ಲಾರು ಸೊ ಯಾನ್ ನಿಕ್ಲಿಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ಪರ ಪಂಡೆ ಸೊ ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ ಫಾಲೋ ಮಂತೊಂದುಲ್ಲಾರು ಕೇನೊಂದುಲ್ಲ ನಿಕ್ಲಿಗೆ ಆನ್ಸರ್ಲ ಮಲ್ದೆ ಸೊ ಪೂರ ಜನಕ್ಲ ಮಲ್ದೆ ಬಂದು ಏನೊಂದಿಲ್ಲ ಸೊ ಏರಿಗೆ ಮಂದಿಜಿ ಸಾರಿ ಸೊ ಮಸ್ತ್ ಜನ ಅಂತ ಇಂಕ ಕಮೆಂಟ್ ಬರೋದುಂಡು ಸೊ ಅಂಚದು ಏನೇನಾಡ ಮಿಸ್ ಮಾಡ್ತಿದ್ದಾನೆ ಸಾರಿ ಅಂಚನೆ ಬುಕ್ಕಿನ ಪಂಡ ಅవి ನಿಕ್ಲಿಗೆ ಬೇಲೆ ಬೋಡುಂದು ಪನ್ಪಾರು ಸೊ ಬಟ್ ಈ ಟ್ರೈನಿಂಗ್ ಉಂಡು ಅಡೆ ಪೋರುಂಡು ನೆಟ ಉಂಡು ಪಂಡ ನಿಕ್ಲು ರಿಜೆಕ್ಟ್ ಮಂತೊಂದುಲ್ಲಾರು ಸೊ ಮಸ್ತ್ ಜನ ಇಂಚನೆ ರಿಜೆಕ್ಟ್ ಆವೊಂದುಲ್ಲಾರು ನಿಕ್ಲಿಗೆ ಬೇಲೆ ಬೋಡುಂದಂಡ ನಿಕ್ಕಲ್ ಏತು ದೂರ ಬೋಡಂಡ ಪೋರ ರೆಡಿ ಪೋಡು ಸೊ ಅಂಚದು ಎಂಕ ಬೇಲೆ ಬೋಡಿತನು ಸೊ ಯಾನು ಹುಬ್ಳಿ ಮುಟ ಪೋದು ಬೈತೆ ಆಂಡ ನಿಕ್ಲಿಗೆ ಯಾನ್ ಚಾನ್ಸ್ ಕುಡ್ಲಾಡೆ ಮಲ್ತು ಕೊರೊಂದುಲ್ಲ ಬಟ್ ಕುಡ್ಲಾಗೆ ಪೋರ ಕೆಲವು ಜನ ಕೇನೊಂದಿಜ್ಜರು ಸೊ ತೂಲೆ ಯೋಚನೆ ಮಲ್ಪಲೆ ನಿಗಲ ಫ್ಯೂಚರ್ ಕಟ್ಟೊಡುಂದಂಡ ನಿಕ್ಲಿ ಏತು ದೂರ ಪೋಡಂಡ ಪೋರ ನಿಕ್ಕಲ ರೆಡಿ ಪೋಡು ಸೊ ಒಂದೊಂಜಿ ನಿಕ್ಲಿ ಕಿವಿ ಮಾತು ಪಂಡ್ರೆ ಯಾನ್ ಇಷ್ಟ ಮಲ್ಪೆ ಸೊ ತೂಲೆ ಯೋಚನೆ ಮಲ್ಪುಲೆ ಒಂಜಿ ಹೆಜ್ಜೆ ನಮ್ಮ ದುಂಪುಂಡ ಮಾತ್ರ ನಮಗೆ ಬೇಲೆ ಅವು ಮತ್ತು ತಿಕ್ಕಾರ ಸಾಧ್ಯ ಮಸ್ತ್ ಜನ ರಿಜೆಕ್ಟ್ ಆವೊಂದುಲ್ಲಾರು ಐಕಾದು ಪನ್ನೊಂದುಲ್ಲ ಆತೆ ಬೊಕ ನಿಗಲ್ನ ಇಷ್ಟ ಪರ್ಸನಲ್ ಯಾನಿರಿಗ್ಲ ಫೋರ್ಸ್ ಮಲ್ಪುಜಿ ಸೊ ಅಂಚ ಒಂದೇನೊಂಜಿ ಪಂಡ್ರೈತೆ ನಿಕ್ಲಿ ಬ್ಲಾಗ್ ಬೊಕ ಏರಿನಾಂಡಲೆ ಯಾನು ಮೆಸೇಜ್ ಮಲ್ಪನ ರಿಪ್ಲೈ ಮಿನಿ ಬಾಕಿ ಇತ್ತ ಆಲ್ಮೋಸ್ಟ್ ಮಾತಾಡಿಕ್ಲ ಮಲ್ದೆ ಆಂಡಲ ಬೇರೆ ಬೇರೆ ಬರೋಂದಿಪ್ಪು ನಿಂಗೆ ಮೆಸೇಜ್ ಅಂಚದೇರೆ ನಾಂಡಲ ಒಲಾಂಡ ಮಿಸ್ ಮಲ್ತದು ಬುಡ್ದಿತ್ತಂಡ ಸಾರಿ ಓಕೆನಾ ಸೊ
ವೆಲ್ಕಮ್ ಟು ಯುವರ್ ಫೇವ್ರೆಟ್ ಸೆಕ್ಷನ್ ಜಾಬ್ ಸೆಕ್ಷನ್. ಇನ್ನಿತ ಜಾಬ್ ಸೆಕ್ಷನ್ ನಿಕ್ಲೆಗ್ ಕಲ್ಯಾಣ್ ಜ್ಯುವೆಲರ್ಸ್ ನಕಲು ಜ್ಯುವೆಲರ್ಸ್ ವರ್ಕ್ ಕೊರೊಂದುಲ್ಲೆರ್ ಒಂದು ಮೇಲ್ ಅತ್ತು ಫೀಮೇಲ್ ಸ್ಟಾಪ್ಲ ನೆಕ್ ಅಪ್ಲೈ ಮಲ್ಪೊಲಿ. ಸೊ ಮೊಗಲ್ನ ಬೋನಸ್ ಪ್ಲಸ್ ಅಂಚನೆ ಫುಡ್ ಆ್ಯಂಡ್ ರೆಕಮೆಂಡೇಶನ್ ಪೂರ ಮೊಗಲಿಡ್ದು ಮಸ್ತ್ ಬೆನಿಫಿಟ್ಸ್ ಉಂಡು. ಅಂಚನೆ ಮೊಗಲ ಒಂಜೆ ಬ್ರಾಂಚ್ ಅತ್ತ ಬೇತೆ ಬೇಂಚೆ ಬ್ರಾಂಚ್ ಇಡು ಕೂಡ ನಿಕ್ಲೆ ಮುಟ್ಟಾಯಿನ ಪ್ಲೇಸ್ ಇಡು ಮೊಗಲ ಬ್ರಾಂಚ್ ನಿಗಲ್ಬೋದು ವರ್ಕ್ ಮಲ್ಪೊಲಿ. ಸೊ ಎರಿಗೆ ಇಂಟ್ರೆಸ್ಟ್ ಉಂಡು ಬರಿಟ್ ಕೊರ್ಪಿನ. ಸೊ ಎರಿಗೆ ಇಂಟ್ರೆಸ್ಟ್ ಉಂಡು ಬರಿಟ್ ಕೊರ್ಪಿನ ಕ್ಲಿಕ್. ಸೊ ಎರಿಗೆ ಇಂಟ್ರೆಸ್ಟ್ ಉಂಡು ಬೇಗ ಆಕಲ ನಂಬರ್ ತೆತ್ತುಕೊರ್ದಿಪ್ಪೆ ಕಾಂಟ್ಯಾಕ್ಟ್ ಮಲ್ಪುಲೆ. ಅಂತೂ ಇಂತು ತಾರೈ ನಾಡು ಒಂಬತ್ತದು ಮೂಂಗ್ ದಾಲ್ ಪಾಯಸ ಮಲ್ಪೊಡೆಂದು ಹಠಪತ್ಯ. ಸೊ ಅವಾಯಿ ಬೊಕ ಯಾನ್ 250 ಗ್ರಾಮ್ ಪಂಡ 1/4 ಕಿಲೋ ಮೂಂಗ್ ದಾಲನ್ನು ಪಸ ಬತ್ತಿತ್ತೆ. ಸೊ ಅವೇ ನಿತ್ತೆಯನ್ನು ಕುಕ್ಕರ್ಡ್ ಬೇಯ್ಪವೊಂದಿಲ್ಲ. ಒಂಜಿ 3 ವಿಸಿಲ್ ದೆತ್ತೆ ಕುಕ್ಕರ್ಡ್. ಮಸ್ತ್ ಲಾಯ್ಕ್ ಮಲ್ತದು ಬೇಯ್ದು ಬರ್ತೇನೆ. ಮಸ್ತ್ ನೀರು ಪಾಡ್ರ ಪೋರ್ಚಿ. ಸೊ ಅವು ಬೇಳೆ ಸರ್ಲಕ್ಕೆ ಹಾಕೋಣ. ಸೊ ಹದ ಏತ್ ಮೂಂಗ್ ದಾಲ್ ಪಾಡ್ದಾರೆ ಆತ ನೀರು ಪಾಡ್ದ ಐಕ್ ಬೇಯ್ಪಾಲೆ. ಅವಾಯಿ ಬೊಕ ನೆಕ್ಸ್ಟ್ ನೆಟ್ಟೆಯನ್ನು ಬೆಲ್ಲನ ಪಾಕ ಮಲ್ಪೊಡು. ಸೊ ಬೆಲ್ಲಕ್ಕೆ ಪಾಕ ಮಲ್ಪೊಡಾಂಡ ಒಂಚೂರು ನೀರು ಪಾಡೋಡು. ನೀರು ಪಾಡ್ದು ಐಕ್ ಬೆಲ್ಲನ ಪಾಡ್ದು ಸೊ ಲಾಯ್ಕ್ ಮಲ್ತದು ಜಾಕ್ರಿನ ಪಾಕ ಮಲ್ಪೊಡಿತ್ತೆ. ಸೊ ನೆಟೆ ಯಾನ್ ರಡ್ಡು ತುಂಡುದಾತು ಜಾಗ್ರಿನ ಗೆತೊಂದೆ. ಸೊ ನಿಕ್ಲಿಗೆ ಏತ್ ಸ್ವೀಟ್ ಬೋರ್ಡ್ ಹತ್ತುವುದು ದೆತೊಂದೆ. ಅವಾಯಿ ಬೊಕ ನೆಕ್ಸ್ಟ್ ಯಾನ್ ನೆಟ್ಟೆ ದ್ರಾಕ್ಷಿ ಗೋಡಂಬಿ ಅಂಚೆ ಏಲಕ್ಕಿ ಅಂಚನೆ ತುಪ್ಪ ಉನ್ನೆಲ್ಲ ಪತ್ತೊಂದೆ. ಸೊ ಶೋಕ್ ಮಲ್ತದೆ ಜಾಗ್ರಿನ ಇಂಚ ಕೈ ಆಡ ಒಂದು ಚಿಂದ ಅವು ಮಸ್ತ್ ಇತ್ತು ಅಡಿಗೆ ಪತ್ತೊಂಡತ್ತ. ಸೊ ಅಂಚದ್ದು ಸೊ ಲೈಕ್ ಮಲ್ತದೆ ಇತ್ತೆ ತೂನಂಗ ಪಾಕ ಒಂದುಂಡು. ಸೊ ಇದು ಆಲ್ರೆಡಿ ಪಾಕ ಮುಗ್ಗಿಂಡು. ಸೊ ಇಂಚ ಪಾಕ ಬರ್ಪುಂಡು ಲಾಸ್ಟ್ಗೆ ಇಂಕೇತ್ ಬೋರ್ಡ್ ಆದ ಸ್ವೀಟನ್ನು ಮೂಲು ಪತ್ತೊಂದೆ. ಅವಾಯಿ ಬೊಕ ನೆಕ್ಸ್ಟ್ ನೆಟೆ ಆಲ್ರೆಡಿ ಅಂತೂ ಇಂತು ಬೇಯ್ತುಂಡು. ವಾವ್ ಶೋಕ್ ಬೇಯ್ದಂತಲೇ ಇಂಚನೆ ನಿಗಲಿಗ್ಲಡ್ಲ ಬೇಯ್ಪಲ್ಲೆ. ಸೊ ಒಂದು ಕರೆಕ್ಟ್ ಕನ್ಸಿಸ್ಟೆನ್ಸಿ ಬರ್ಪುಂಡು ಪಾಯಸಕ್ಕೆ. ಸೊ ನೆಕ್ಸ್ಟ್ ಏನು ನೆಟ್ಟೆ ನೆಕ್ ಎಕಡೆ ನಮ್ಮ ಮಲ್ತಿತ್ತ ಬೆಲ್ಲದ ಪಾಕನ ನೆಕ್ಗೆ ಆ್ಯಡ್ ಮಲ್ಪೊಡು. ಏತ್ ಲಾಯ್ಕ್ ಬೆಲ್ಲದ ಸಿರಪ್ ಬೈದಂತಲೇ. ಸೊ ನಿಗಲಿಲ್ಲಡ್ಲ ಇಂಚನೆ ಮಲ್ತದು ಐತೊಟ್ಟಿಗೆ ಆ್ಯಡ್ ಮಲ್ಪಲೆ. ಸೊ ಮೂಂಗ್ ದಾಲ್ ಏತ್ ಬೋಡ ಆತೆ ಬೇಯ್ಪಲೆ ಜಾಸ್ತಿಲ ಬೇಯ್ಪ ಹೊರ್ಚಿ ಕಮ್ಮಿಲ ಬೇಯ್ಪ ಹೊರ್ಚಿ ಒಂದು ಹದಾಕ್ ಸೆಟ್ ಆಯ್ನಂಚಿನ ಬೇಯ್ಪಲೆ. ಯಾನಂತೂ 3 ವಿಸಿಲ್ ದತ್ತೆ ಕರೆಕ್ಟ್ ಅಂಟು. ಸೊ ಅವಾಯಿ ಬೊಕ ನೆಕ್ಸ್ಟ್ ನೆಟ್ಟೆ ತಾರೈದ ಪೇರ್ ಪಾಡೋಡು. ಸೊ ಯಾನಂತೆ ತಾರೈ ನನ್ಲ ಮಿಕ್ಸಿಡ್ ಕಡೆ ಹೊಡಿತಾನೆ. ಬಟ್ ಇಂಕ್ಲೆಲ್ಲಡು ಒಂಚೂರು ತಾರೈ ಬಾಯ್ಡ್ ತಿಕ್ಕೊಂಡು ಎಡ್ಡೆ ಹಾಕ್ತೀನಿ. ಸೊ ಐಕಾದು ತೊಟ್ಟಿಗೂ ನೆಕ್ಸ್ಟ್ ಏಲಕ್ಕಿ ಅಂಚನೆ ಗೋಡಂಬಿ ದ್ರಾಕ್ಷಿ ಪೂರ ನೆಟ್ಟೆ ಫ್ರೈ ಮಾಡ್ತೇವೆ ನೋಡು. ಫ್ರೈ ಮಾಡ್ತದ್ದು ಐಕೆ ಆ್ಯಡ್ ಮಲ್ಪೊಡು. ಲಾಸ್ಟಿಗೂ ತುಪ್ಪ ಪಾಡೋಡು. ಎಂಚೈತೇನು ಗೈಸ್ ಇಂಥ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆತನ ಪಂದೇನೊಂದುಲ್ಲ. ಸೊ ಎಂಗ ಪೂಜೆ ಪುರ ಮಲ್ಪರ ಐಜಿ ಈ ಸರಿ ಸಂಕ್ರಮಣಗೆ ಪೂಜೆ ಮಲ್ಪರ ಆದಿತ್ತು ನಾನು ಅಲ್ಲ ಎಡ್ಡೈತದು. ಸೊ ಮಲ್ಲಿಜಿ ಸೊ ಇಲ್ಲದಕ್ಲಿಗೋಸ್ಕರ ಸ್ವೀಟ್ ಮಂದೆ ನಿಕ್ಲಿಗೆ ಎಂಚ ಇತ್ತೆಂಡು ಸ್ವೀಟ್ ಮಲ್ದೇನೆ ಇಷ್ಟ ಅಂಡ. ಸೊ ನಿಗಲ ಇಲ್ಲ ಡ್ರೈ ಮಲ್ಪಲೆ. ಸೊ ಅಂಚ ನೀ ಯಾಮಲ್ತಿನ ರೆಸಿಪಿನ ಇಲ್ಲದ ಟ್ರೈ ಮಲ್ಪಲೆ ಎಂಚೈತನ್ ಪಂದೆ ಇಂಕ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ. ಅಂಚನೆ ಪಾಯಸದ ರೆಸಿಪಿಲ ನಿಗಲು ಅವ್ರ ಟ್ರೈ ಮಲ್ಪಲೆ ಎಂಚೈತನ್ ಪಂದು ಸೊ ಇಂಕ ರಿವ್ಯೂ ಕೊರ್ಲೆ. ಸೊ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದಿಲ್ಲ. ಸೊ ಜಾಬ್ದ ಆಪರ್ಚುನಿಟಿ ಪೂರ ತೊಗೊಂಡಿಪ್ಪುಲೆ ಎರಿಗೆ ಎಲಿಜಿಬಲ್ ಉಳ್ಳಾರು ಆಯ್ನದು ಬೇಗ ಐಕ್ ಅಪ್ಲೈ ಮಲ್ತೊಂದಿಪ್ಪುಲೆ. ಇನ್ನು ವ್ಲಾಗ್ಡ್ ಪ್ರತಿ ಸರಿಲ್ಲ ನಿಕ್ಲಿಗೆ ಜಾಬ್ದ ಆಪರ್ಚುನಿಟಿ ಪ್ರತಿ ಸರಿಲ್ಲ ಕೊರ್ಪೆ ಬಣಂದು ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದಿಲ್ಲ. ಈ ವಿಡಿಯೋ ಏರ್ ಮತ್ತೆ ಹೊಸತು ತೊಗೊಂದಿಲ್ಲರು ಸಬ್ಸ್ಕ್ರೈಬ್ ಮಾಡ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.